ಹಾಯ್ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್ಗೆ ಮಾತೆರೆಗ್ಲ ಉಡಲ್ದಿಂಜಿ ಸ್ವಾಗತ. ಯಾನಿನ್ನಿ ಕಾಂಡೆಡ್ದಿಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ ಎನ್ನ ಚಾನಲ್ಡ್ ಒಂಜಿ ವಿವರ್ಸ್ಗೆ ನಿತ್ಯರದಾದ ಪನ್ನಗ ಇರ್ನ ಇಲ್ಲಡ ಸುತ್ತಮುತ್ತದ ಪರಿಸರದ ಅಂಚನೆ ಪೂತ ಗಿಡಕ್ಲಿನ ಅಂಚನೆ ಗಿಡಕ್ಲಿನ ಮಾತ ವಿಡಿಯೋಸ್ ಮಾತ ಮಲ್ಪುಲೆ ತೂವರೆ ಖುಷಿ ಆಪುಂಡು ಪಂದ್ ಐಕೋಸ್ಕರ ಯಾನ್ ಮಲ್ತೊಂದುಲ್ಲೆ. ಅಂಚನೆ ಈ ಒಂಜಿ ವಿಡಿಯೋನು ನಿಕುಲು ಅಲ್ಪಲ ಸ್ಕಿಪ್ ಮಲ್ಪಂದೆ ಫುಲ್ ತೂಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ತುಲುವೆದಿಗ್ ಈ ಒಂಜಿ ವ್ಲಾಗ್ಗ್ ಲೈಕ್ ಕೊರ್ಲಿ. ಅಂಚನೆ ವ್ಲಾಗ್ ಎಂಚ ಉಂಡು ಪಂದ್ ನಿಕುಲು ಕಮೆಂಟ್ ಮಲ್ಪುಲೆ. ನಿಕುಲು ಮಲ್ಪುನಂಚಿನ ಕಮೆಂಟ್ಡ್ ಎಂಕ್ ನನಾತ್ ವಿಡಿಯೋ ಮಲ್ಪುನಾತ್ ಪ್ರೋತ್ಸಾಹ ತಿಕ್ಕೊಂಡು ಬಿಡು. ಅಮ್ಮ ತಿನ್ಪಿನಿ ತಿರಲ್ಲ. ವೆರಿ ಗುಡ್ ಮಾರ್ನಿಂಗ್. ತುವಿ ಕಾಣೆ ಕಾಣೆಲ್ಲಕ್ಕದು ನಾಯಿ ದೊಡ್ಡ ಗೊಬ್ಬೊಂದು ತುಲೆ ನಾಯಿನ ಮಂಡೆ ಪ್ರತೀತಿ ಅಂಚೆ ಮಲ್ಪರ ಬಂದಿದ್ದೀವಿ. ಬರುತ್ತೆ ಬೇಲೆ ಅದು ಈ ಕಿಚನ್ ಮಾತ ಲಾಯ್ಕ್ ಮಾಡ್ತದ್ದು ಒಚ್ಚಿದೆ. ಈ ಕಿಚನ್ ಒಚ್ಚಿದಿನ ನೆಲ್ಲಾಟು ಪಸೆ ಹೊರಗೆ ಅಂದಿದ್ದೆ ಚಂಡಿ ಉಂಡು ಒಚ್ಚಿಗಿಡಂಗೆ ಸಮ ಆಪುಜಿ ಕಿಚನ್ ರೂಮ್ ಹಾಲ್ ಅಂಡದೆ ನಾನು ಒಂದು 2 ದಿನ ಕೂಡ ಒಚ್ಚಿಂದು ಆಯ್ಪನ್ನಾಗ ಒಚ್ಚಿನ ಬಯ್ಯ ಮುಟ್ಟಲ್ಲ ಅವನ್ನೆಲ್ಲ ಪಸೇನೆ ಬರ್ತೀನಿ ಅವನು ಉಂಗು ನೆಜ್ಜಿ ಚಂಡಿ ಚಂಡಿ ಆಮೇಲೆ ಎತ್ತು ಶೋಕು ಒಚ್ಚಿ ಬಂದಾಗ ಮುಜಿನಾಲ್ ಸಲ ಪೂಂಟುದು ಒಚ್ಚಿ ಅಂಡಲ ನೆಲಟ್ಟು ಪಸೆ ಹೊರಗೆ ಅಂದಿಜ್ಜಿ ಅಂಚೆ ಚಂಡಿ ಬುಂಡಿ ಆತು ನೆಲ. ನಾನು ಕಾಂಡೆ ತಿಂಡಿ ಕಾಡೆ ಬಯ್ಯಾಡು ಪಲಾವ್ ಮಲ್ದಿತ್ತೆ ಅಂಚೆ ಅವು ಪಲಾವ್ ಉಂಡು. ಆ ಪಲಾವ್ ಏನು ಕಾಂಡೆ ಬೆಚ್ಚ ಮಲ್ತು ತಿನ್ನಿ ಪಲಾವನ್ನು ಬೆಚ್ಚ ಮಲ್ಪರೆ ಕಿನ್ಯ ತಿರ್ತಾರೆ ಬಾಜಂದಿದ್ದು ಎಂಚ ಬೆಚ್ಚ ಮಲ್ದಿನಿ. ಅವು ದುವಿಗೆ ಒಂಚೂರು ಒರಿದಿತ್ತಂಡು ಅದಕ್ಕೋಸ್ಕರವಾದ ಎಂಚ ಬೆಚ್ಚ ಮಲ್ತೀನಿ ಪಲಾವ್. ಏನ ಬೋಡು ರಸ್ಕು ಬೋಡಾ ಇದು ಬೋಡಾ ಇದಕ್ಕೆ ಬಡ್ಡುನ ಬೇಲೆತಿಲೆ ಬಡ್ಡು ಓಲ್ ಹೋದು ತಿನ್ನೋದಿಲೆ ಸೀಕುರಿಟ್ಟಿದೆ
ಇತ್ತೆ ಬರ್ಸ ಹೊರ ಬರ್ಪುಂಡು ಬೊಕ ಬರ್ಸ ಹೊರ ಬರ್ಪುಜಿ ಅದಾಗ ಈ ಉಮಿಲು ಜಾಸ್ತಿ ಆಪ ದಾಯಪನ್ನಾಗ ಒಂಜಿ 2 ದಿನ ಬರ್ಸ ಬತ್ತಿನೈಟ್ ನರಕ ನೀರು ಕುಲ್ದಿಪ್ಪುಂಡು ಐಟ್ ಉಮಿಲು ಮಸ್ತ್ ಜಾಸ್ತಿ ಆಪುಂಡು ನಾನು ಕಾಡೆ ಇಂಚನೆ ಮೊಬೈಲ್ ಓಪನ್ ಮಲ್ಪನಾಗ ಇಂಕೊಂಜಿ ನ್ಯೂಸ್ ತಿಕ್ಕೊಂಡು ದಾದ ಪನ್ನಾಗ ಡೆಂಗ್ಯೂ ಜ್ವರ ಮಸ್ತ್ ಕಡೆ ಹರಡೋನುಂಡು ಡೆಂಗ್ಯೂ ಜ್ವರ ಇಂದು ಐಕೋಸ್ಕರವಾದ ನಾನು ಐತೊಟ್ಟಿಗೆ ಒಂಜಿ ಡೆಂಗ್ಯೂ ಜ್ವರಕ್ಕೆ ದಾದ ಮರ್ದಿಂದ್ಲ ತೂತೆ ಈ ಪಪ್ಪಾಯ್ದ ಇರೆ ಉಂಡತಿ ಪಪ್ಪಾಯ್ದ ಇರೆತ ರಸ ಪೂಂಟುದು ಐಕ್ ಈ ತಿಗತ್ನೆ ಈ ಪಾರ್ದ್ಗೆ ಪರೋಡ್ಗೆ 12 ಗಂಟೆಡು ಪ್ಲೇಟ್ಲೆಟ್ ಜಾಸ್ತಿ ಆಪುಂಗೆ ಅಂಚನೆ ಈ ಒಂಜಿ ಡೆಂಗ್ಯೂ ಜ್ವರನು ನಮ್ಮ ಮರ್ದು ಡೆಂಗ್ಯೂ ಜ್ವರಕ್ಕೆ ಮರ್ದು ಮಲ್ಪರೆ ಈ ಆಸ್ಪತ್ರೆ ಪೂರ ಪೋಪುನೈತಿ ಇಲ್ಲಡೆ ಇಂಚ ಪೂರ ಮರ್ದು ಮಲ್ಪನೈತೆ ಆಸ್ಪತ್ರೆ ಹೋದು ಡ್ರಿಪ್ಸ್ ಇದು ಅರ್ಧ ಏನೇನ ಮಲ್ತದ್ದು ಬದುಕೇರು ಪೋಂಡ ಪೋಪೆರಿಂದು ಅದಕ್ಕೋಸ್ಕರವಾದ ಈ ಪಪ್ಪಾಯ್ದ ಹಿರಿಯ ಉಂಡತೆ ಆಯ್ತು ರಸನ ಲಾಯ್ಕ್ ಮಲ್ತು ಗೆತ್ತದು ತಿಗತ್ ನೈನ್ ಆಯ್ಕೆ ಪಾರ್ದು ಪರೋಡಿಗೆ ಅಂಚ ಪರಂಡ ಈ ಒಂಜಿ ಪ್ಲೇಟ್ಲೆಟ್ ಕೌಂಟ್ ಜಾಸ್ತಿ ಆಪುನ್ಗೆ ನಮಕ್ ಡೆಂಗ್ಯೂ ಜ್ವರ ಪನ್ನಾಗ ಪ್ಲೇಟ್ಲೆಟ್ ಕೌಂಟ್ ಕಮ್ಮಿ ಅವನು ಬರ್ತೀನಿ ಅದಕ್ಕೋಸ್ಕರವಾದ ಪ್ಲೇಟ್ಲೆಟ್ ಕೌಂಟ್ ಜಾಸ್ತಿ ಅವರೆಗೆ ಭಾರಿ ಹೆಲ್ಪ್ ಆಪುಂಡು ಅದಾಗ ಈ ಒಂದು ಡೆಂಗ್ಯೂ ಜ್ವರದ ನಮ್ಮ ಬಚಾವ್ ಆವಲಿ ಯಾನೊಂದು ಲಾಗುಡು ಪನಂದಿಲ್ಲ ಗಾಯಪನ್ನಾಗ ಕೆಲವೆರೆಗೂ ಎನ್ನ ವ್ಯೂಸ್ ವೀಡಿಯೋನ ಮಸ್ತ್ ಜನ ತೂಪೇರು ಎರೆಗಾಂಡಲ ಅಂಚ ಪ್ರಾಬ್ಲಮ್ ಇತ್ತನಾಗಲೇಕ ಪನ್ನಡು ಸೊಲ್ಯೂಷನ್ ತಿಕ್ಕಡು ಬಂದು ಒಂದು ಜ್ವರ ಬತ್ತಲು ಬಂದು ಡೆಂಗ್ಯೂ ಜ್ವರ ಬತ್ತಲು ಬಂದು ಏಪಲ್ಲ ಪೋಡಿ ಹೊತ್ತಿ ಧೈರ್ಯಗೆ ತೊನ್ನೆ ಹಾಸ್ಪಿಟಲ್ ಪೋಪಿನೇಕ್ ಇಲ್ಲಡೆ ಮರ್ದು ಮಲ್ತದು ಸರಿ ಆವರಿ ತೂಲೆ ವರ್ಮ 3/4 ಗಂಟೆ ಮುಟ್ಟಲ ಲಾಯ್ಕ್ ಜೆತ್ತೆ ಅಂಚದಿ ಒಂಜಿ ಪಜ್ಜೆ ಮಂದಿರ ನಾನು ಮರ್ತಜಿ ಯಾನ್ ಏಪಲ್ಲ 2 ಗಂಟೆಗೆ ಪಜ್ಜೆ ಮಂದಿರ ಮಾಡ್ಕುವೆ ಹೊರ 2 ಗಂಟೆಲಿ ಹಾಕುವೆ 2 ಮರೆಕ್ಲಾಕ್ವೆ ಅಂಚದು ಇನ್ನಿತುಲೆ ಇಲ್ಲಿ ಹಾಕುನ ಲೇಟ್ ಆದ ನನ್ನೆಲ್ಲ 10 ಗಂಟೆ ಮುಟ್ಟಲ ಪಜ್ಜೆ ಮಂದಿರ ಮರ್ದಿನ ಇಜ್ಜಿ ಇತ್ತು ನನ್ನ ಪಜ್ಜೆ ಮಂದಿರ ಮರ್ತದ ಕಜ ಆಡ್ಕೊಡು ಒರೆಸುನು ಒಂಜಿ ಬೇಲೆಯನ್ನು ಮಲ್ಪುನ ಇಜ್ಜಿ ದಾಯ ಬನ್ನಾಗ ಒರೆಸುನು ಪಂಡ ಇಂಕ್ ಇರಿಟೇಟ್ ಆವನು ದಾಯ ಬನ್ನಾಗ ಇತ್ತ ಒಚ್ಚಿ ಎಡ ಲಾಯ್ಕ್ ಮಾಡ್ತದ ಊನೆಲ್ಲ ನೂನೆ ಇಜ್ಜಿ ಬಯ್ಯ ಒಂಜಿ 5 ಗಂಟೆ ಬಿಟ್ಟಲ್ಲ ನೆಲಟ್ ಪಸೆನೆ ಫ್ಯಾನ್ ಚಾಲು ಮಲ್ಪಲೆ ಏನಾನೆ ಮಲ್ಪಲೆ ಗೋಡೆಡ್ಲ ಪಸೆ ಹರ್ಕೊಂಡು ನೆಲಟ್ಲ ಪಸೆ ಬರ್ಕೊಂಡು ಅದಾಗ ಒರೆಸಿದಾದ ಪ್ರಯತ್ನ ಎಂತ ಫುಲ್ಲು ಚಳಿಲ ಹಾಕೊಂಡು ಕಾರ್ ಇಡೀ ಪಿಜಿನ್ ಬರ್ಕೊಂಡು ಅದಕ್ಕೋಸ್ಕರ ನಾನು ನೀವು వచ్చింది ಅರ್ಥನಲ್ಲೇ ఇంక ಯಾನ್ ಕಿಚನ್ ರೂಮ್ ತಚ್ಪಂడి ಕಲೆಗೆ వచ్చిದ ಹೆಂಚಿನ ಅಂಡಲ್ಲ ಕಿಚನ್ ರೂಮ್ ಕ್ಲೀನ್ ಮಲ್ಪೊಡಿ ಪಸೆ ಬರಡು ಏನೇ ಬರಡು ಸರಿ ನಾನು ತೂಕ ಸಂಡೆ ನಿಂಗೆಲ್ಲ ಕೊಂಟನು ಕುಡಾರ ಒಚ್ಚೋಡು छोटा भीम इत्तु जी ना लाइन दिन छोटा भीम कन्नड़ अंदे अतदुवी इनी बारी खुशी इटुंडे इनी छोटा भीम इनी चैनल बೈತುಂಡು ಫಿಶ್ಗೆ ಫುಡ್ ಪಾಡ್ರೆಗೆ ನಾನು ಬೈದೆ ಫಿಶ್ಲು ಇಂಚ ಮಲ್ತೊಂದುಲ್ಲೆದೆರೆಗೆ ಕೈಟ್ ಫುಡ್ ತೂದೆ ಅಲ್ತದ ಪಂದೊಂದಿಜ್ಜ ಎದ ಪಾಡ್ವೆರ್ ಪಂದ್ ಐಕ್ಲೆಗ್ ಎಂಚ ಗೊತ್ತಾಪುಣದಾಂಡೆ ಪ್ರತಿ ಒಂಜಿ ಜೀವರಾಶಿಗಳ ದೇವೆರ್ ಒಂಜಿ ಏತ್ ಬುದ್ಧಿಶಕ್ತಿ ಕೊರ್ತಿರ್ದುಲೆಗೆ ಯಾನಿನಿ ಕೋರಿದ ಗೂಡುದ ಉಲ್ಲೈಡ್ ಫುಲ್ ಕ್ಲೀನ್ ಮಲ್ಪಗ ಪಂದೇನದ ದಾಯ ಪನ್ನಗ ಕೋರಿದ ಗೂಡುದ ಉಲ್ಲೈಡ್ ಪಿಜಿನ್ಲ ಮಸ್ತ್ ಉಂಡು ಅಂಚನೆ ಕೋರಿಲೆಗ್ ಪಾಡ್ದಿನ ಅಂಚಿನ ಕುಲ್ಲರೆ ಗುಮ್ಮಿಲ ಫುಲ್ಲು ಚಂಡಿ ಆತುಂಡು ಬರ್ಸಗು ಅಂಚನೆ ಐಟ್ ಸೈಡ್ ತೋರೊಂದಿತ್ತುಂಡು ಇತ್ತೆ ಆ ತೋರುನೆಗ್ ಬಂದು ಮಲ್ದೆರ್ ಆಂಡ ಉಮೀನ್ ಪೂರ ಗೆತ್ತುದು ಕ್ಲೀನ್ ಮಲ್ದಜೆರ್ ಐಕೋಸ್ಕರ ಯಾನ್ ಅವೆನ್ ಉಮೀನ್ ಮಾತ ಗೆತ್ತೆ ಸ್ಮೆಲ್ ಬರ್ಪುಂಡು ಮಸ್ತ್ ಅಂಚನೆ ಐತ ಗೂಡುದ ಉಲ್ಲೈಡ್ ತೆತ್ತಿಲ ಟ್ರೇತ ಉಲ್ಲೈಡ್ ದೀತಿನ ತೆತ್ತಿ ಪೆರಡೆ ಅಂಚಿಂಚಿ ಮಲ್ತುಂಡು ಐಕೋಸ್ಕರ ತೆತ್ತಿಲ ಹಾಳಾಪುಂಡು ಐಕೋಸ್ಕರ ಒಂಜಿ ಗೂಡುನ ಲಾಯ್ಕ್ ಮಲ್ತುದು ಕ್ಲೀನ್ ಮಲ್ತುದು ಉಮೀನ್ ಮಾತ ಗೆತ್ತುದು ಈ ಒಂಜಿ ಪೆರಡೆಗ್ ನನ ಪಾರಗು ರೆಡಿ ಮಲ್ಪೊಡು ಕೋರಿದ ಗೂಡು ಸೈಡ್ ಫುಲ್ಲು ಪಿಜಿನ್ ಅಂಚನೆ ತಿರ್ತುಡು ಚಂಡಿ ಆತುಂಡು ಮುಕ್ಕಲ್ ವಸಿ ಗೆತ್ತೇನೆ ಪೂರೆಗೆ ಸಾಕು ಬರ್ಸ ಬರ್ತದೆ ಬರ್ಸ ಗೆದ್ದ ಬರ್ಸಲಿಂದ ಕಂಡೆ ಹಾಕುದು ಇಷ್ಟೇ ಬೊಲ್ಕಿರಿತ್ತಲ್ಲ ಇಷ್ಟೇ ಬೊಲ್ಕಿರಿತ್ತಿಲ್ಲಕ್ಕನೆ ಕಷ್ಟ ಉದ್ದ ಬಾಕಿನ ಓಪನ್ ಉಂಡು ಉಳ್ಳಾಡಿ ಅಂತ ಫುಲ್ ಗೆತ್ತದ ಬೆಚ್ಚಿ ದುನ್ ಮಲ್ತು ಬಂದಿತ್ತೆ
ಇಂಕು ಅವು ಬೇಲೆ ಅಂತೀರ ಪಶುದು ಮಲ್ಕೊಡು ಅದಾನೆ ಆವುಡೆಂಕು ಇಷ್ಟನೇ ಆಗುದುಂಟು ಅದ ಮಲ್ಸಿನ ಮೇಲೆ ಅದಗನೆ ಮುಗಿದು ಪೋಡು ಒಂದು ವರ್ಷದ ಬರ್ತೀನಿ ನೆದ ಮಲ್ಪನ ಮತ್ತೆ ಇಂಕು ಉದಾಸೀನ ಶುರು ಆಗ್ತದೆ ಇದಕ್ಕೋಸ್ಕರ ಕುಕ್ಕರ್ಡು ಉಪ್ಪು ದೀತೆ ತೆತ್ತಿನ ನೆಕ್ ಬಲಂತ ಅರಿತ ಉಲ್ಲ ಎದೀತೆ ದಾಯಪನ್ನಾಗ ತೆತ್ತಿನ ಅರಿತ ಉಲ್ಲ ಎಡ್ದಿಂಡಾಗಿ ತೆತ್ತಿ ಹಾಳಾಪುತ್ತಿಗೆ ದಾಯಪನ್ನಾಗ ಪೆರಡೆಲ್ಲ ಒಂಜಿ 10-20 ತೆತ್ತಿ ಮುಟ್ಟ ದೀಪ ಅದ ಮುಟ್ಟ ತೆತ್ತಿನ ಅಂಚಿನದಿಂದ ಹಾಳಾಪುಗೆ ಅದಕ್ಕೋಸ್ಕರವಾದ ನಾನು ಅರಿತು ಪಾಡ್ದೀತೆ ಆಜಿ ತೆತ್ತಿ ಉಂಡು ರೈಟ್ ರಡ್ಡು ತೆತ್ತಿ ನಾಯ್ದ ಬಾಯಿ ಪೋತುಂಡು ಅವು ಮೂಲು ಫಲಕದ ರಾಶಿದ ಮಿತ್ತದ ಇದು ಫೋನ್ ಇತ್ತು ಅದಾಗ ಅವು ಪುರಡೊಂದು ತಿತ್ತು ಬೂರ್ನಾಗ ನಾಯಿಗೆ ಲಾಯ್ಕ್ ಹಾಕಿ ತಿನ್ನರೆ ಅಂಚೆ ಐಡ್ ಬೊಕ ಚಾನ್ಸ್ ತಿಕ್ ಕೊಡ್ತೀನಿ ಜಾಸ್ತಿ ಪೆರಡೆಗೆ ಅವ್ಳು ದಿವರೆಗೆ ಐಡ್ ಬೊಕ ಯಾನು ಪೆರಡೆ ನೆಂಚಾನಲ್ಲ ಅರಸಾಸ ಮಲ್ತದ್ದು ಪಟ್ಟದ್ದು ಗೂಡ್ದಲ್ಲೇ ಪೋಣ ಪಾಡಿನಿ ಐಡ್ ಬೊಕ ತೆತ್ತಿ ಒಂಜಿ ದಿನ ದಿಂಡು ಎರಡು ಕಡೆ ಇಲ್ಲಿ ದಿವರ ಶುರು ಮಾಡ್ಕೊಂಡು ಅಂಚ ಜೊತೆ ಆಜಿ ತೆತ್ತಿ ಉಂಡು ನಾನು ಲೆಕ್ಕೊಡ 10 ತೆತ್ತಿದೀವು ಪೆರಡೆ ದಿಂದ ಅದ ಮತ್ತೆ ಐಟು ಉಪ್ಪು ಬಂದು ರಾತಿನ ಪರ್ದು ಐಟು ಕೆಲವೊಂಜಿ ಪರ್ದು ಕುರಿದಿತ್ತಿಲ್ಲ ಅವೇನು ಪೂರ ಕುರಿದಿತ್ತಿನೇನು ಮಾತ ಗೆತ್ತು ದಕ್ಕಿಯ ಒಂಜಿ ಜೀರ ಹಾಳಾದ ತಿಂದದು ಪೂರ ಇತ್ತಿನ ಅವನ್ ಪೂರ ಗೆತ್ತು ದಕ್ಕ ಜಿಡ ಈ ಕಿಲೆಂಜಿ ರಾಪಿನ ಇಟ್ಟು ಸಾಧ್ಯ ಜಿಂಗ್ ಮಸ್ತೂರು ಅಪಿನಿ ಕಿಲೆಂಜಿ ಪೂರ ರಾವನಾಗ ಅಂಚ ಒಂದು ಮಾತ ಐಟು ಪರ್ದ ದಿನ ಮಾತ ಪರ್ದಲೇನು ಪೂರ ಗೆತ್ತ ದಯಪನ್ನಾಗ ಜೋಕುಲು ತಿನ್ಪೇರು ಐಟು ಕಿಲೆಂಜಿ ರಾವೊಂದು ಗೊತ್ತಾನೆ ನನ್ನ ಮಗಲೆಂತೂ ಗ್ಯಾರಂಟಿ ಮುಟ್ಟು ಜೋಡು ಐಕ್ ಪೂರ ಗೆತ್ತಿತೆ ಮೇರು ಪನ ಇತ್ತೇರು ಒಂದು ಪುಟ್ಟು ಬಾಲೆ ಎಂದು ಪನ ಇತ್ತೇರು ಇಂಚಿ ಸೈಡ್ ನಡ್ತಿನ ಪುಟ್ಟು ಬಾಲೆ ಪರ್ಲಿಂದು ಇಂಕ ಕರೆಕ್ಟ್ ಪರ್ಲದ ತೂದ ಹೆಂಗೆ ಗೊತ್ತುಜ್ಜಿ ಒಂದು ಓ ಪರ್ಲಂದು ಪುಟ್ಟು ಬಾಲೆ ದೇವ ಬಾರೆ ಪುರ ನಡ್ತೇರು ಒಂದು ಪುಟ್ಟು ಬಾಲೆ ಆದಿಪ್ಪು ಅಂಚ ಒಂಜಿ ತಿಂತು ದಾಯಪನ ಮೈಸೂರು ಪರ್ಲೆ ಅಂತ ತಿನ್ಪುಜಿ ಮೈಸೂರು ಪರ್ಲೆ ಇಂಕ ಕಫ ಆಪುಂಡು ಒಂದು ಪರ್ಲೆ ಇಂಚೊಂದು ತೂಕ ಇಲ್ಲಡಾತಿನ ಪರ್ನು ತಿನ್ನೆಡ್ಡೆ ದಯಪನ್ನಾಗ ಈ ಅಂಗಡಿಡು ನಮಕ್ ಈ ಹಳ್ಳಿಡಾಂಡ ಅಂಗಡಿಲೇಡು ಇಲ್ಲಡಾತಿನೇನು ಮಾರ್ಬೇರು ಆಂಡ ಈ ಪೇಂಟೆಡ್ ಮಾತ ಸಿಟಿಟ್ ಈ ಪರ್ಂದಲ್ಲಿ ನನಗೆ ತೊಂದರೆಗೆ ಬಂದು ರಿಸ್ಕ್ ಮನುಷ್ಯಗೆ ಏತು ಒಂದು ಸೋಷಿಯಲ್ ಮೀಡಿಯಾಡ್ ಬತ್ತನಲ್ಲ ಪಂದು ಪ್ರಯೋಜನ ಜಾಯ್ ತಿನ್ನೊಂದಿಪ್ಪೆ ಅವು ಏನ ಪರ್ಂದರೆಗೆ ಒಂಜಿ ನೀರಿಗೆ ಏನೋ ಪೊಡಿ ಪಾರ್ದೈಕ್ ಈ ಕೈಲು ಏನೋ ಮುರ್ಕದು ಗೆಪ್ಪನಾಗ ಒಂದು ಪರ್ಲದ ಆಪುಂಡೆ ಅಂಚ ಆ ಪರ್ನ ತಿಂಡ ನಮಕ್ ಕ್ಯಾನ್ಸರ್ ಹೆಚ್ಚಾದ ಇತ್ತೆ ಬಂಜಿದನ ತೋಜಿ ಬರ್ಪಿನಿ ನಿಜವಾದಲ ಈ ಕೆಮಿಕಲ್ ಯುಕ್ತ ಫ್ರೂಟ್ಸುಡಿಗೆ ಆ್ಯಪಲ್ ಬಾರಿ ಎಡ್ಡೆಗೆ ಜೀವೋಗು ಏನೇ ಎಡ್ಡೆ ಅಂದು ನಾವು ಮಲ್ತದ ರೆಡಿ ಆಪಿನ ಬರ ತೊಗೊಂಡ ನಮಗೆ ಗೊತ್ತಾವು ಆ ಫ್ರೂಟ್ಸಲ್ಲಿ ಎಡ್ಡೆನೇ ಹತ್ತು ನಿಜವಾದ ಇಲ್ಲಡಾಯಿನ ಫ್ರೂಟ್ಸ್ ಎಡ್ಡೆ ಅವು ಪಪ್ಪಾಯ ಆದಿಪ್ಪಡು ಪೇರಳೆ ಆದಿಪ್ಪಡು ಅಂಚನೆ ಪರ್ಂದು ಗುಜ್ಜೆ ಮುಂದೆ ಬರ ತಿನ್ನೋಡ್ತು ವರೆಗೊಂಡ ಒಂದು ಮೈಸೂರು ಹತ್ತು ಒಂದು ಪುಟ್ಟು ಬಾಳೆಣ್ಣೆ ಮಸ್ತ್ ದೀಪಣ್ಣ ಹಾಯ್ಕೊಂಡು ಬಂದು ಬಂದರ್ ಬನಾನ ತಿನ್ಲೆ ಬಂದರ್ ದೇ ಗೆತ್ತಲ್ಲೆ ಸಿ ಅವ ತಿನ್ನೋಡು ಚಿಂದೆ ಪಾಡ್ಲಿ ತಿನ್ಲೆ ಚೂಲಿಗೆ ತಿನ್ಲೇವೆ ಮತ್ತೆ ನುಪ್ಪು ಮಲ್ತೈತೆ ನುಪ್ಪು ದಟ್ಟಗೂ ಮಧ್ಯಾಹ್ನ ಒನಸದ ಮಂಡೆ ಹೆಚ್ಚಿದ್ದಿ ದಾಯಪನ್ನಾಗ
ಈ ಮಧ್ಯಾಹ್ನ ಎಂಕ್ ತೊಜಂಕದಂತೆ ಸುಕ್ಕ ಒರಿದುಂಡು ಏನಕ್ಕೆ ಪನ್ನ ಕಾಡೆ ಬೈಯಾಡು ಯಾನು ನುಪ್ಪುಲ ನುರ್ಗೆದ ಸಾರು ಮಲ್ಪೊಡು ಬಂದು ಎನ್ನ ಇತ್ತೆ ಮೇರು ಬಂಡೇರು ದಾದಂದ ಸ್ಪೆಷಲ್ ಮಲ್ಪು ದಿನಾಲ ಈ ಕೈಪು ಉಪ್ಪು ತಿಂದು ಟೇಸ್ಟ್ ಬೋತುಲು ಏನಂಡ ವೆರೈಟಿ ಮಲ್ಪು ಬಂಡೇರು ಅದಕ್ಕೋಸ್ಕರ ಕಾಡೆ ವೆಜ್ ಪಲಾವ್ ಮಲ್ತೆ ಲೈಕ್ ತಾರೆದ ಪೇರು ಪಾಡ್ದು ಮಲ್ತೆ ಒಂಚಿ ಭಾರಿ ರುಚಿ ಆತಂಜಿ ಜೋಕುಲ ತಿಂದೇರು ಒಂಜಿ ತಾರೆದ ಪೇರು ಪಾಡ್ದು ಒಂಜಿ ಮಲ್ಪುನ ಟೇಸ್ಟೇ ಬೇತೆ ಅಂಚೆ ಕಾಡೆ ಸಾರು ಮಲ್ತು ಆತನ ಇನ್ನು ಮಧ್ಯಾಹ್ನ ನಾವು ಸುಧಾರ್ತುಲೆ ಆಂಡ ಕಾಡೆ ಬೈಯಡ್ ಮೇರು ಬಚ್ಚಿ ಬನ್ನಿ ಕವು ಮಲ್ತೆ ಅಂಚೆ ಇತ್ತೆ ತ್ವಜಂಕದ ಸುಕ್ಕ ಕಾಡೆ ಮೇರೆ ತಿಂತೇರು ಕೊಂತೆ ಒರಿದಿತ್ತು ನಮ್ಮ ಮಗಲ್ ಬಂದು ನಮ್ಮ ಹಿಂಗೆ ಬೊಚ್ಚಿ ಅಲ್ಲ ಇಜ್ಜಿನ ಸೊಪ್ಪು ತರಕಾರಿ ಆಸೆ ನಿಜ ಓಲ ತಿನ್ಪುಜೋಳು ಅಂಚೆ ಒಂಜಿ ವಾಟಿದ ಆತ ಹಿಂಗೆ ಒರಿತು ನಾವೇನು ಮಧ್ಯಾಹ್ನ ಉಂಟು ಐತೆ ಜೋಕುಲೆಗೆ ಹಪ್ಪಳ ಉಂಡು ಗಂಜಿ ದೊಡ್ಡ ಹಪ್ಪಳಡು ಕಟ್ಟು ಒಣ ಸಾಪುಂಡು ಬೈಯಡು ಸಾರು ಮಾಡ್ಕೊಂಡು ಬಂದು ಇನ್ನು ಉಪ್ಪೆಂತ ಮಂದು ಬೈಯಡು ನುಗ್ಗೆ ಸಾರು ಮಾಡ್ಕೊಂಡು ಬಂದು ಅಂಚ ಮತ್ತೆ ಮಧ್ಯಾಹ್ನದ ಮಂಡೆ ಬೆಚ್ಚಿ ನಾನು ಸ್ಕೂಲ್ ಲೆಕ್ಕ ಬರೋದು ಅಯ್ಯಯ್ಯ ನಾಯಿ ಬಾಡ್ನಿ ಆಗಲ್ಲ ನೈತು ಲೈಟ್ ಪಾಪ ಪೊಡಿ ಹಾಪಿನಿ ಏನು ಪೊಡಿಗೆಗೆ ಅಯ್ಯಯ್ಯ ಬಡ್ಡು ಈಗ ನೀನು ಉಲೆ ಬಾಡ್ನ್ಯಾ ಹಾಂ ದುವಿಡೆ ಏರ್ ಬನ್ನಿ ಬಡ್ಡು ಜಾಕಿ ಉಲೆ ಪಾಡ್ರೆ ಏರ್ ಬನ್ನಿ ಏನೇ ಯಾ ಬನ್ನಿ ಜಕ್ಕಿ ಉಂಡತ ಪಾಪ ಬಲ್ಲೆ ಇದೇ ಬನ್ನಿ ಆಂದ್ ಅವು ಬಿದೆ ಬರಡು ಪಾಪ ಚಲ್ಲಿಡು ಕುಂಬಾರು ಉಂಟಲ್ಲ ಅಲ್ಲಿ ಚಲ್ಲಿಡು ಕುಂಬಾರು ನಾವು ಜಪ್ಪಾಡು ಮಗ ಅಪ್ಪಿದೆ ಮತ್ತೆ ಜಪ್ಪಾಡು ತುಕ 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 ಲಕ್ಷ್ಮಿ ಬಲೆ ಬಿದೆ ಅಗಲೇನು ಅಗಲಟ್ಟು ಗೊಬ್ಬುದು ಆಯ್ತೋಲೆ ಪಾಡ್ದು ಬಿಡ್ತಿ ಪಾಪ ಅವು ಬರ್ದು ಏರು ದುವಿ ನಿಗಲೇನು ಉಲೆ ಪಾಡ್ನ್ಯಾ ಹಾಂ ಅದು ಚಳಿ ಆಪುಂಡು ಗೊತ್ತುಂಡೆ ಅದು ಚಳಿ ಆಪುಂಡು ಸ್ಕೂಲೋಡು ಲೆತನ್ ಬರೆ ಪೋನುಲ್ಲೆ ಇತ್ತೆ ಸ್ಕೂಲೋಡು ಹತ್ತು ಬಸ್ ಬರ್ಪುಂಡು ಲೆತನ್ ಬರೆ ಪೋನುಲ್ಲೆ ಬಸ್ ಗೊತ್ತು 7 ಗಂಟೆ ಅಂದು ಹಾಫ್ ಡೇದಾಗ ಬಸ್ ಒಂಚೂರು ಲೇಟ್ ಬರ್ತೀನಿ ಆಮೇಲೆ ಬೈಜೋರು ಸ್ಕೂಲೋಡು ಲೆತನ್ ಬತ್ತೆ ಹಾಫ್ ಡೇ ಅಂಚ ಭಾರಿ ಖುಷಿ ಟುಲ್ಲು ಈ ಜಿಮ್ಮಿನಲ್ಲ ಅವಳು ರಾಕಿನ ಆಗಲ್ಲ ನಾಯ್ದು ರಡ್ಡು ಜಂತ ಫೈಟಿಂಗ್ ಆಣ್ ಸಮ ಅಗ್ಗಿ ಅಂಬಿ ಬೋದುಲೆ ಬಾ ಒಮ್ಮೆ ಪೋರ್ತದೆ ಅಗ್ಗಿ ಯಾನ್ ಜೋಕ್ಲೆಗ್ ಉನದೆಗ್ ಅಪ್ಪಳ ಕಾಯ ಒಂದಲೆ ಜೋಕ್ಲೆಗ್ ಗಂಜಿಲ ಅಪ್ಪಳಲ ಲಾಯ್ಕ್ ಉನ್ಪೆರ್ ಅದಕ್ಕೋಸ್ಕರವಾದ ಅಂಚನೆ ಎನ್ನ ಇನ್ನಿತ್ತ ಒಂಜಿ ವ್ಲಾಗ್ಲ ನಿಗಲೆಗ್ ಇಷ್ಟ ಪಂದೆನ್ಮೆ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಸುರು ತುಪ್ಪಿನಗಳು ಪಂದಾಂಡ ಎನ್ನ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪಲೆ ಈ ಒಂಜಿ ವಿಡಿಯೋನು ನೆಕ್ಸ್ಟ್ ಹೊಸ ವಿಡಿಯೋ ದೊಟ್ಟಗು ತಿಕ್ವೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಉಡಾಲ್ ತಿಂಜ ಸೊಲ್ಮೆಲು ನೆಕ್ಸ್ಟ್ ವಿಡಿಯೋ ನಿಗಲಟ್ಟು ತಿಕ್ವೆ.